ಹಾಯ್ ನಮಸ್ಕಾರ. ಫುಡ್ ಆಫ್ ದ ಡೇ ಚಾನಲ್ ಡೇ ಇನಿ ನಮ್ಮ ಒಂಜಿ ವೆರೈಟಿ ಫುಡ್ ರೆಸಿಪಿ ಮಂತೊಂದುಲ್ಲ ಅವೇ ಮ್ಯಾಕ್ಸಿಕನ್ ಗ್ರೀನ್ ಚಿಕನ್. ಫಸ್ಟ್ಗೆ ಚಿಕನ್ಗೆ ಮಂಜಲ್ದ ಪೊಡಿ, ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್, ಚೂರು ಉಪ್ಪುಲ ಪಾಡ್ದು ಮಿಕ್ಸ್ ಮಾಡ್ತಿದ್ದೀಕ. ಇಂದು ಮಿನಿಮಮ್ 30 ಮಿನಿಟ್ಸ್ ಆಂಡಲ್ಲ ಮಿಕ್ಸ್ ಮಲ್ತು ದೀವೋಡು. ನನ ಮ್ಯಾಕ್ಸಿಕನ್ ಗ್ರೀನ್ ಚಿಕನ್ ಮಲ್ಪೆರೆ ದಾದ ಮಾತ ಐಟಮ್ ಬೋಡು ತೂಕ ನೆಕ್ ಮೈನ್ ಬೋಡೈನೆ ಒಂಜಿ ಐಟಮ್ ಪಂಡ ಬಸಲೆದ ಇರೆ. ಅಂದ್ ಬಸಲೆದ ಇರೆ ಒಂಜಿ 10, ಪುದೀನ ಸೊಪ್ಪು, ಕೊತ್ತಂಬರಿದ ಸೊಪ್ಪು, ಕಾಯಿ ಮುಂಚಿ, ಕ್ಯಾರೆಟ್, ಬೆಳ್ಳುಳ್ಳಿ, ಶುಂಠಿ, ಅರ್ಧ ನೀರುಳ್ಳಿ, ಒಂಜಿ ಲಿಂಬು, ಕೊತ್ತಂಬರಿದ ಪೊಡಿ, ಮಂಜಲ್ದ ಪೊಡಿ, ಎಡ್ಡೆ ಮುಂಚಿದ ಪೊಡಿ, ಗರಂ ಮಸಾಲೆ, ಜೀರಿಗೆ, ರುಚಿಗೆ ತಕ್ಕ ಉಪ್ಪು. ನನ ಒಂಜಿ ಬ್ಲೆಂಡರ್ ಜಾರಡು ಬಸಲೆದ ಇರೆನು ಶೋಕುಡೆ ಕಟ್ ಮಲ್ತದು ಪಾಡ್ಗ. ನೀರುಳ್ಳಿ, ಪುದೀನ ಸೊಪ್ಪು, ಕೊತ್ತಂಬರಿದ ಸೊಪ್ಪು, ಶುಂಠಿ, ಬೆಳ್ಳುಳ್ಳಿ, ಕಾಯಿ ಮುಂಚಿ ಪಾಡ್ದು ಮಿಕ್ಸಿಡ್ ಎಡ್ಡೆ ಪೇಸ್ಟ್ ಮಲ್ಪೊಡು. ತುಲೆ ನಮ್ಮ ಮೆಕ್ಸಿಕನ್ ಗ್ರೀನ್ ಚಿಕನ್ಗೆ ಬೋಡೈನಂಚಿನ ಗ್ರೀನ್ ಪೇಸ್ಟ್ ರೆಡಿ ಆಂಡ್ ನನ ಗ್ಯಾಸ್ ಸ್ಟವ್ ಆನ್ ಮಲ್ತದು. ಒಂಜಿ ಪ್ಯಾನ್ ದೀಕ, ಪ್ಯಾನ್ ಬೆಚ್ಚಾನಗ ಆಯಿಲ್ ಪಾಡ್ಗ. ಆಯಿಲ್ ಕೊದ್ಯೊಂದು ಬನ್ನಗ 2 ಸ್ಪೂನ್ ಜೀರಿಗೆ ಪಾಡ್ಗ. ಬೇವು ಸೊಪ್ಪು, ಶುಂಠಿ ಬೆಳ್ಳುಳ್ಳಿ ಪಾಡ್ದು ಮಿಕ್ಸ್ ಮಲ್ಪುಗ. ನನ ಕಾಯಿ ಮುಂಚಿ ಪಾಡ್ಗ. ನನ ಮಿಕ್ಸ್ ಮಲ್ತು ದೀನಂಚಿನ ಚಿಕನ್ ಪಾಡ್ಗ. ಶೋಕುಡೆ ಮಿಕ್ಸ್ ಮಲ್ಪುಗ. ರೆಡ್ ಸ್ಪೂನ್ ಕೊತ್ತಂಬರಿದ ಪೊಡಿ, 3 ಸ್ಪೂನ್ ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ದು ಮಿಕ್ಸ್ ಮಲ್ಪುಗ. ಚೂರು ಉಪ್ಪು ಪಾಡ್ಗ. ಚೂರು ಮಿಕ್ಸ್ ಮಲ್ತದು 5 ಮಿನಿಟ್ಸ್ ಮುಚ್ಚಿದು ದೀಕ. ಓಪನ್ ಮಲ್ಪುಗ. ನನ ಪಾಡುಡೈನೆ ಮ್ಯಾಕ್ಸಿಕನ್ ಗ್ರೀನ್ ಚಿಕನ್ ದ ಮೈನ್ ಇಂಗ್ರೀಡಿಯೆಂಟ್ ಅವೇ ನಮ್ಮ ಮಲ್ತದಿನ ಗ್ರೀನ್ ಪೇಸ್ಟ್. ಶೋಕುಡೆ ಮಿಕ್ಸ್ ಮಲ್ಪುಗ. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ತದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗೋ ಬೆಲ್ ಐಕನ್ ಲ ಪ್ರೆಸ್ ಮನ್ಪುಲೆ. ನನ ಮುಚ್ಚಿದು 10 ಮಿನಿಟ್ಸ್ ಬೆಯ್ಯಡು.
ಓಪನ್ ಮಲ್ಪುಗ ವಾವ್ ಗ್ರೀನ್ ಕಲರ್ ತುಲೆ ಸೂಪರ್ ಟೇಸ್ಟಿ ಸ್ಮೆಲ್ ಬರುನುಂಡು ನನ ಚೂರು ಮಂಜಲ್ದ ಪೊಡಿ ಪಾಡುಡು ಚೂರು ಮಿಕ್ಸ್ ಮಲ್ತದು ಮುಚ್ಚಿದ ದೀಕ ಒಂಜಿ 2 ಮಿನಿಟ್ಸ್ ಕರಿದು ಓಪನ್ ಮಲ್ಪುಗ ಇತ್ತೆ ಕಲರ್ ತುಲೆ ನನ 2 ಸ್ಪೂನ್ ಗರಂ ಮಸಾಲ ಪಾಡುಡು ಮಿಕ್ಸ್ ಮಲ್ಪುಗ ನನ ಒಂಜಿ ಲಿಂಬುದ ರಸ ಪಾಡ್ಗ ಮಿಕ್ಸ್ ಮಲ್ತದು ಕೊತ್ತಂಬರಿದ ಸೊಪ್ಪು ಪಾಡ್ಗ ಚೂರು ಮಿಕ್ಸ್ ಮಲ್ಪುಗ ನನ ಪಾಡುಡೈನೆ ಕುಡಂಜಿ ಮೈನ್ ಇಂಗ್ರೀಡಿಯೆಂಟ್ ಅವೇ ಕ್ಯಾರೆಟ್ ಕ್ಯಾರೆಟ್ ಪಾಡ್ದು 5 ಮಿನಿಟ್ಸ್ ಮುಚ್ಚಿದು ಬೆಯ್ಯಡು ತುಲೆ ನಮ್ಮ ವೆರೈಟಿ ಸ್ಪೆಷಲ್ ರೆಸಿಪಿ ಮೆಕ್ಸಿಕನ್ ಗ್ರೀನ್ ಚಿಕನ್ ರೆಡಿ ಆಂಡ್ ಇಂದು ಮಲ್ಪೆರೆ ಮೈನ್ ಬೊಡೈನೆ ಬಸಲೆದ ಇರೆ ಅವು ಮಸ್ತ್ ಟೇಸ್ಟ್ ಫ್ರೆಂಡ್ಸ್ ನಮ್ಮ ಫುಡ್ ಆಫ್ ದ ಡೇ ಚಾನೆಲ್ ದ ಬಗ್ಗೆ ಕಮೆಂಟ್ ಮಲ್ಪಲೆ ಲೈಕ್ ಮಲ್ಪಲೆ ನಮ್ಮ ವಿಡಿಯೋಸ್ನ ಶೇರ್ ಮಲ್ಪಲೆ ಅವು ಅತ್ತಂದೆ ನಮ್ಮ ಚಾನಲ್ನ ಇಡೆಮುಟ್ಟ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಕಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ತಿದ್ದು ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ.